ಇಡೀ ಅಂಕಲ ಕನ ಕಾಂಡತ ಈ ವರ್ಷದ ಅವಿನಿ ತುಂಡ ಹವ ಕೈ ಗರ್ಗಾಸ್ ಬತ್ತಂದಿ ಕೆಲವು ಕನ ಕಾಂಡ್ ಮಾರ ಇಟ್ಟ ಅತ್ತ ಗರ್ಗಾಸದು ಅತ್ತ ಶಿವ ನಾನು ಪಿದಣ್ಣು ಹಾ బిల్డప్ అండ్ అనుకున్నాయి అవి తెప్పి పెంచిన తెప్పి అవి నేను తెప్పుదానా ఒకటి పోయి పోయి ಗಾಡಿ వస్తుందా బుక్క మరి అలాగ దరిపు మಲ್ತೊಂದು ಇಲ್ಲಡು ಕಾಡು ತಿಂಡಿ ಪೂರ ರೆಡಿ ಮಲ್ತೀತೆ ಕೋರಿ ಕಜಿಪ್ಪು ಬೊಕ ಇಡ್ಲಿ ಬೊಕ ರಡ್ಡ್ ಕುಪ್ಪಿಡಿ ಚಾ ಬೊಕೊಂದು ಅಕ್ಲೆಗ್ ದುಂಬುದ ಬೊಟ್ಟುಗು ನೀರು ಪಾರ್ನಾಗ ಬೆಲ್ಲ ಒಂತುಂಡು ಪಾಡ್ದಿತ್ತೆ ಮಲ್ಲ 5 ಜನ ಉಲ್ಲೆರ್ ಅಮ್ಮ ಸೇರ್ದು ಅಮ್ಮ ಬೊಕ ಹಸ್ಬೆಂಡ್ ಅಮ್ಮಲ ಹಸ್ಬೆಂಡ್ಲ ಸೇರ್ದು 3 ಜನ ಬೊಕೊಂಜಿ ಇಲ್ಲಗೈ ತಲಪತಾರೆ ಒಂಜಿ ಯಾರ್ನ ಮಾಮಿ ನಮಗೆ ಜೀನಿ ಚಿಕನ್ ಮಲ್ದ ಚಿಕನ್ ಸಾರ್ ಇಡ್ಲಿಲ ಚಿಕನ್ ಸಾರ್ಲ ಸೂಪರ್ ಅಪ್ನತಿ ಅಂಚ ಕೊನಾರ ಚಾ ತಿಂಡಿ ಕೊನಾರ ಹಸ್ಬೆಂಡ್ ಬರ್ತೀರ ಕಾಡ್ದು ರೆಡಿ ಮಲ್ತೀತೆ ತಕೊಂಡೋಗ್ಪಿರಾರು ಹಾಲು ಎಲ್ಲಿ ಆತ ಜನ ಹಾಲ ಪೋಪೆದೆ ನೀ ತಿಂಡಿ ಪುರ ಪತ್ತೊಂದು ಕಾಡು ಉಣ ಸ್ವಲ್ಪ ಬಾರಿ ಖುಷಿ ಅಪ್ಪುಂಡು ಅಂಚ ಅದು ಬಾರಿ ಬೊರ್ಚು ಬಂಡೇರು ಇಂಕ್ಲೆ ಬರ್ಪುಂಡು ಬಾಲಂಡೆ ತೊಂದೊಂದು ಅಮ್ಮಲ ಬಂಡೀರು ಹಸ್ಬೆಂಡ್ಲ ಬಂಡೇವು ಅಂಚ ಪಾರ ಆಸೆ ಇತ್ತುಂಡು ಬೊರ್ಚು ಬಂಡೀರು ಯಾನೆಪ ತೋಪಿ ಬರ್ಪುನೆ ಬೊರ್ಚಿಂದು ಅಂಚದು ನಮ್ಮ ಸುದೇಟುಕ್ಕುಲೊಂದು ಚಾ ತಿಂಡಿ ಬರ್ಪುನನೇ ಖುಷಿ ಒಂಜಿ ಬಾಲೆ ಮಲ್ಲೆಪ್ಪುನಂಡ ಯಾನ್ಲ ಪೋತೆ ಕಾಡುಗು ಅಂಚ ಪಾರಾಯಿಜಿ ಚಾ ತಿಂಡಿ ಬತ್ತೊಂದು ಬತ್ತೆ ನೆಟ್ಟೆಲ್ಲೇರು ಬಿಜಕ್ರೆ ಊರ ಮಲ್ತಿತ್ತೇರು ಗೋಣಿಡಲೆ ಬಿಜಕ್ರೆ ನೆಟ್ಟಬ್ರ ಬಿಜಕ್ರೆದ ರಾಸಿ ಉಂಟು ನಾನು ಗಾಡಿ ಸಾಗವೇರು ಅಂಕಲ್ ಅಂಚನ ಕಣಕ್ಕಂತ ಮಲ್ಪುನ ಗಾಡಿ ಸಾಗವನು ತಿಂಡಿ ಬತ್ತೊಂದು ಬತ್ತೆ ಓಟು ಪುಲ್ಲರ ಅಂದು ತೀರ್ತು ಓಲ್ ಚಾ ಬಾರ್ಪುನ್ ತೀರ್ತ ಸುದೇಕ್ పోయా ಓಯ್ ಬಲಸಲೆ ಕಾಡ್ ಸುದೇಟ್ ಅರೆ ಬಾಯಿ ಮುಚ್ಚಲ್ ಪರ್ಲ ಆಪಿಚ್ಚೆ ಗುಡ್ಡೆ ದಟ್ಟಿಲ್ ಅವು ಗುಡ್ಡೆ ಅಟಿಲ್ ಮಾತ್ರ ಟೇಸ್ಟಿ ಅವು ಇಲ್ಲಡ್ ಮಾತ್ರ ಗುಡ್ಡೆ ತಿಂದ ಅವು 5 ಜನ ಅಲ್ಲ ಅದೇ ಮುಮ್ಮದ್ ಹೋತಾರ ನಿಂತ ಏನ ದೆಪ್ಪತ್ತಿ ಮಾರ ಅಲ್ಲ ಆರ್ನ ಬರ್ದಿತ್ತು ಇಡ್ಲಿಲ್ಲ ಕೋರಿ ಏನತ್ತ ಹಾರ್ಟ್ ಅಟ್ಯಾಕ್ ಬಡಿ ಪೂರ ಖಾಲಿ ಅಲ್ಪೋಡು ಬೆಲ್ಲ ಮಾರ ನೀರು ಬರ್ರ ಇಡ್ಲಿಲ್ಲ ಕೋರಿ ಅಂಬೆ ಕೋರಿ అవులు దాంట్లో అవులు ఇటు చాట అవి ಎಂಚ ಆಪುಂಡು ಸುದೇಟ್ ಸುದೇಟ್ ಲಾಯ್ಕ್ ಆಪುಂಡು ಪಾಲೆ ಬತ್ತಾರೋಡು ದಪ್ಪಳು దక్కర వల్లిగే
ಬಚ್ಚಿರ ನೆನಪಿಲ್ಲ ಅಲ್ಕುಲ ಚಾಬಾರ್ದ ಆಗ್ಲಿ ಕನಕ್ಕಿದ್ದಿ ಭಾಳ ಕನಕ್ಕಿದ್ದಿ ಅಂತ ತಿಕ್ಕೊಂಡು ಒಂದಾದ ಮಲ್ಪನು ಒಂದು ಗೊತ್ತಾಗ್ತಿಮ್ಮ ಕನಕದ ಸಮಸ್ಯೆ ಆಗ್ತದೆ ಸ್ವಲ್ಪ ಹೋಯ್ದ ಕನಕ ಆಗ್ತಿದ್ದೀನಲ್ಲ ಕಡಿಮೆ ಮಲ್ದ ಸ್ವಲ್ಪ ಕನಕಿಜ್ಜಿ ಕಡಿಮೆ ಅಂಚಿ ಬತ್ತ ಪೇದ ಸೈಡ್ ಪೋಪನಿತ್ತೆ ಅಂಚಿ ಸೈಡ್ ಅಲ್ಪ ಹೋಗ್ತೇರ ಅವಳು ಏನ ಗಾಡಿ ಅವಳಿತ್ತು ನಾನು ಅವಳು ಗಾಡಿ ಮುಳ್ದಿದ್ದು ನೆಟೆ ಬತ್ತೆ ಅಂಚಿ ಪೋಯ್ ನೆಟೆ ಇತ್ತು ನೀರುಂಡು ಅವಳು ಅದನ್ನ ಪಾರ್ಟಿ ಒಂದುಂಡು ಅಲ್ಪ ಸಂಡೇ ಪಲ ಜನ ಇರ್ಪಿರ ಆ ಸೈಡ್ ಪ್ಲೇಸ್ ಎಡ್ಡೆ ಉಂಡು ಅಲ್ಪ ಡೈಲಿ ಜನ ಬರ್ಪಿರ ಅಡಿ కడుపునకే ఉండగల అవులు లేరా అంత ಆ ಸೈಡ್ ಪೋಡು ಉಪ್ಪು ಎದುರು ಪೋಡು ಅಪ್ಪ ಒಂದು ನೆಟ್ಟೆ ನೀರುಂಡು ಪೋರ ಪುಚ್ಚಿ ಆ ಸೈಡ್ పోయి ಕನಕದ ನಲ್ಲ ಆತುಜಿ ಬೂರುಂಡು ಯಾವ ಗಮ್ಮತ್ತಿಗುಂಟು ಶಿವ ಬಾರಿ ಪೊರ್ಲಾತೆ ಕನಕ ಅಲ್ಪ ಅಲ್ಪ ಉಂಡು ರೋಡ್ ಸೈಡ್ ಮತ್ತೆ ತಿರ್ತುಂಡು ಮಿತ್ತು ಓದ್ತೇರು ಬೂರ್ನಾಡೊಂದು పోయా బలా వండు కట్ట ಕಟ್ಟದ ಜತ ಬೊಕ್ಕ ಮಲ್ಪುಗ ಅವು ತೋರದ ಅವರೇ ಪರವಾಸ ಅವು ಇಟ್ಟು ತುನು ಮಲ್ಪ ಯಾರು ಕೆಲ್ಸಕ್ಕೆ ಜೇನಾಯಿ ಒಯ್ದಾಗಿ ಬಂದು ಮಾಡಿ ಉನಾಸ ಬುಕ್ಕ ಇನ್ನ ಟಿಫಿನಾ ಗುಡ್ಡೇಡು ಸುದೇವರಿಟ್ಟು ಚಾನ್ಸ್ ನಿಗಮ ಸುದೇವರಿಟ್ಟು ಗುಡ್ಡೆ ದಾಟಿರು ಕನಕ ಆತುಜಿ ಖಾಲಿ ಬಂಜಿಗೆ ತಿನ್ಪುನೆ ಆಮೇಲೆ ಸಾಗ ಹೊಡ್ತ ಕನಕ್ ಬೆಲ್ಲತ್ತ ಏನ ಕೋರಿಯಾ ರಡ್ಡೋರ್ಲೆ ಒಂಡೆ ಕೆಲ ಹೊರಿದ್ದು ನಾನು ಏನೇ ದಾದೇರಿಗೆ ಪಂಜಿ ಸುಜವಾರಿಟ್ಟು ಮುಳ್ಳೆ ದಿಕ್ಕಿನ ಅವಳಿ ಮಾಡಿ ಅದನ್ನು ಕೈಟ್ ಮಾಡ್ತೀನಿ ಕಲ್ಲಿಡ ಹರೆತ್ತೀನಿ ಅರೆಪ್ಪು ಉನಸಾಂಡ ಓಯ್ ಉನಸಾಂಡ ಎಂಗ್ಳು ಎತ್ಲಾಯ್ಕು ಮಾರೆ ಇದೆಟ್ಟು ಇದಕ್ಕೆ ನೀರು ಮಾಡ್ತೀನಿ ಅರೆಪ್ಪು ಕಲ್ಲಿಡು ಏತೀನಿ ಕೈಟ್ ಮಾಡ್ತೀನಿ ಯಾರಿ ಮೊಬೈಲ್ ಹೊತ್ವಿ
ಮೀನು ತಿಂದು ಜಾಸ್ತಿ ಅಲ್ಲಿ ಆಯ್ ಕುಲ್ದುನ ಜೈದುನ ಎಂಚಿನ ಅಂದೆ ಗೊತ್ತಾವುಜಿ. ಒಂದಿನ ನಮ್ಮ ಮೂಲ ಅಡಿಗೆ ಅಂತೂ ನಾವು ಸ್ವಲ್ಪ ಉಂಟು ಆಯ್ತಾ. ನೀವು ಬರ್ಪಾರ ಒಂದು 2 ಕಿಲೋ ಕೋರಿ ಹೊತ್ತ ವರ್ಕ ಲೇರ್ ತೂತಾರು ಸೊಡ್ಡೆ ಅಲ್ಲ ತುಲೆ दाले जीते कुल्ली नहीं आते पोसाता हो तो दाल एडजाइट जाए इट वंड पापे जास इज्जाइट एल्ल्या ओ उंडी गोल्चा सोड्डेत्ता ಐದು ಹುರಿಕಲ್ಲು ಓಲ್ಲು నేను తెప్పులే ಗುಳ್ಳೆಣ್ಣೆ ಬರೋದು ಒಂದು ತೆಪ್ಪಲಿ పులే ಒಂದು ಹೋಗಿ ಹಾಕೊಂಡು ఉరుపులే దారా అవుతుంది ఉరుపులే తెప్పులే దాల్ ఎచ్చి పండే మారే ಇಜ್ಜಿ ಒಂದೇ ಇಪ್ಪು దాల్ ఎచ్చి పాప ఇప్పడ కుళ్ళిని మాత్రం ఎక్కువ ಇಜ್ಜಿಯ ಹಸೆಲ್ಲ ಇದ್ದಿಲ್ಲ దాల్ ఎజ్జి ಅವರ ದೆತ್ತಿನ ಅವರ ದೇಯ್ದೇರವು ದೆತ್ತಿರ 5 ಒಕ್ಕ ಬತ್ತು ಕುಲ್ಲಿನ ಇಪ್ಪಡು मग खनाक बैद नकला बेले तुलेगे बैदिन खनाक मारे इडीगे अंकल खना कांडता ಈ ವರ್ಷದ ಅವಿನಿ ತುಂಡ ಹವ ನಾ ಅಂಕಲ್ ಪಿದಾಡ್ ನಿತ್ತೆ ಪಿದಾಡಿಯಾ ಒಂದೆಪ್ಪುಗ ಕೈ ಗರ್ಗಾಸ್ ಬತ್ತಂದಿ ಕೆಲವು ಕನ ಕಾಂಡ್ ಮಾರ ಇಟ್ಟ ಗರ್ಗಾಸದು ಅತ್ತ ಶಿವ ನಾನು ಪಿದಾಣ್ಣು ಹಾ ಮಿತ್ತಿತ್ತು ಮಾರೆ ಆಂಪ ಓದೆತ್ತು ನಾವು ಬಿಲ್ಡಪ್ ಆಂಡ್ ಅಂದ್ಕೊನ ಅವ ದೆಪ್ಪಿ ಹೆಂಚಿನ ದೆಪ್ಪಿ ಇನ್ನೇನು ದೆಪ್ಪು ಕಾಣ ಓಡೆ పోయి పోయి గాడి వస్తుందా బుక్క